ಹಾಯ್ ಸೊಲ್ಮೇಲೆ ಮಾತಾರೇಗ್ಲಾ ಎಂಚೋಲರ್ ಮಾತಾರಲ್ಲ ಯಾನಿತ್ತೆ ಕೋಡದ ವೀಡಿಯೋನ ಕಂಟಿನ್ಯೂ ಮಲ್ತಂದುಲ್ಲೆ ಗೊತ್ತು ನಿಕ್ಲಿ ಕೋಡೇನ ಶಾಪಿಂಗ್ ಮಲ್ಪರ ಬತ್ತೆ ಬಂದದ್ದು ಸೊ ಮಲ್ಪ ಯಾನ್ ಬತ್ತನ ಖಾಲಿ ಗ್ಯಾಸ್ ಸ್ಟವ್ದ ಸ್ಟ್ಯಾಂಡಿಗೆ ಬಿಡೋದು ಬಟ್ ಮಲ್ಪ ಪೂರ ತೂನಗ ಅದೇ ತನಕ ನಾ ಒಂದೊಂದು ಅಂಜ ತೂಂದಿಲ್ಲ ಇವಾಗ ನೆಕ್ಸ್ಟ್ ದಾದ ಪೂರ ಆಪನ್ ಬಂದದ ನಿಕ್ಲಿ ತೂಲೆ ಓಕೆ ಅಚ್ಚುಗ ಬೇರೆ ಇರ್ದಿರ ಬೋಡಮ್ಮೆ ಕಿ ಬತ್ತನ ಅಚ್ಚು ನಂಜಿ ಕಿ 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 ಬತ್ತನ ಇವಾಗ ಮಿಸ್ ಆಣ ನಮಗೆ ಮೂಲ ಬಾಕಿ ಓಡವು ಇದು 99 99 ಗಿನೆಕ್ 99 ರುಪೀಸ್ ಇಟ್ಟು ಉದ್ದ ಗುದ್ದೆ ಉಂಡು ಇಟ್లా ಉದ್ದ ಗುದ್ದೆ ಪೂರ ಉಂಡು ಜೊಬ್ಬ ಜೊಬ್ಬೆ ಒಂಜಿ ಅಚ್ಚುಗು ಬೇರೆ ಉರ್ದಾರ ಇಲ್ಲ ಒಂದು ಆಗ ಬೇರೆ ಕೈ ಎಕ್ಕುಜಿಗೆ ಒಂದು ಇಪ್ಪಡೊಂದು ಅಚ್ಚುಗು వచ్చింది కూరకాయ పడర కూడా నమ్మ ఇన్ని బాగా ముల్పని ఒక మూలే కొల్లడవ నమ్మ ఇంతరు ఉండదు షోక్ షోకుda ಟಿಫಿನ್ ಬರ್ತದೆ 150 160 ಅತ್ತು 99 ಬಾರ್ದಿರು ನೋಡಿ ಬಟ್ ಇತ್ತೆ ಬುರ್ಚೆ ಆಗಿ ಯಾಕಂದ್ರೆ ಆಲ್ರೆಡಿ ಒಂದು ಉಂಡತ 10th ಆಂಡತ ಶಾಲೆ ಲಾಸ್ಟ್ ಒಂದು ಬರ್ತದೆ ನೆಕ್ಸ್ಟ್ ಪರ್ಚೇಸ್ ಮಲ್ಪೇರು ಉಂಡತ ಎಸ್ ಬಾಕ್ಸಸ್ ಬರ್ತದೆ ಇದೆಲ್ಲ ಹಾಯ್ಕೊಂಡು ಟಿಫಿನ್ ಬಾಕ್ಸ್ ಸೂಪರ್ ಒಂದು ಟಿಫಿನ್ ಬಾಕ್ಸ್ ಇದೆಲ್ಲ ಹಾಯ್ಕೊಂಡು ನೆಕ್ಸ್ಟ್ ದೆಪ್ಪು ಗೊಂಬೆ ಶ್ರೇಯೋ ಇತ್ತಿದಾಯಿ ನಿಕ್ಕೆ ಐಸ್ ಅವನಿಗೆ ಗೊತ್ತಿಲ್ಲ ಐಸ್ ತಂದು ಹಾವು ಮಗ ಜ್ಯೂಸ್ ಮೇಕರ್ ಇಂಚಿನ ಒಂದು ಎರಡು ಉಂಡು ಒಜಿಯೋ ಪ್ರೋಟೀನ್ ಕ್ರಸ್ಟ್ ಉಂಡತೆ ಒಜಿಯೋ ಪ್ರೋಟೀನ್ ಡ್ರಿಂಕ್ ಒಟ್ಟಿಗೆ ಹಿಂಗೆ ತಿಕ್ಕು ನಾವು ಒಂಜಿ ಬಾಟಲ್ ಸೇಮ್ ಫ್ರೀ ತಿಕ್ಕದನ ಕಾಸು ಕೊಡೋಡತ್ತ ಬುರ್ಚಿ ಫ್ರೀ ದಿಪ್ಪನ ಕಾಸು ಕೊಡ್ತಾ ಇತ್ತು ನೋಡು ಆತ ನೆಕ್ಸ್ಟ್ ತನಕ ಪ್ಲೇಟ್ ತಟ್ಟೆ ಓಕೆ ಬ್ಯಾಗ್ ಹೊಡಿತಾನೆ ಇಂಕೆ ಇದು ಕ್ಯೂಟ್ ಉಂಡು ಬಾರ್ಲ ಆಯ್ಕೊಂಡು ಬ್ಯಾಗ್ ಅವ ಮಸ್ತೆಲ್ಲ ಆಯ್ಕೊಂಡು ಸಾಧಾರಣ ಫಂಕ್ಷನ್ ಪರಸು ಧರಿಕೊಳ್ಳಿ ಆತೆಲ್ಲ ಆಯ್ಕೊಂಡು ರೇಟ್ ಮಾತ್ರ ಕಮ್ಮಿ ಮಂಚಿಪಾಡು ಶ್ರೀ ತುಣ ಒಬ್ಬೆ ಬಾಡ್ತೈತೆ ಹಣ್ಣೊಂದುಲ್ಲೆ ಕರೆದು ಕಲ್ಪರ್ದು ಇರೇ ಬೋಡೇನು ಮಾತು ಒಂದಿಲ್ಲ ಹೆಂಗೆ ನಾಳೆ ಎತ್ಕೊಡ್ತು ಜರಂದು ಹೋಗ್ಲೆತ್ತ ಬರ್ಕೊಂಡು ಒಯ್ಬಟ್ಟೆ ಒಂದು ಹೋಗ್ಲತ್ತಿ ಪರ್ಚೇಸ್ ಬನ್ನ ನಮ್ಮನೆ ಬರೋಡು ಹೋಗ್ಲೆತ್ತ ಬತ್ತರುಂಡತ ನಮ್ಮನ್ನು ಅರ್ಧ ಜೀವ ಮಲ್ತಿರ್ತಾರೆ ಬಟ್ ಹೆಂಗೆ ತುಂಬಾ ಮಸ್ತ್ ಇಷ್ಟ ಅಂಡವ ಸತ್ಯ ಒಂದೇ ಒಂದು ಪೀಸಿಪ್ಪು ನಮ್ಮದು ಹೆಂಗಿಂದ ಸೃಷ್ಟಿವಂತ ನಾವು ಉಪ್ಪದ್ರಾಮ್ನ ಜೋಕ್ಲಿನ ಮುಳುಂತವರ ತೀರು ಈ ಬ್ಯಾಗ್ಲ ಮಸ್ತೆಲ್ಲ ಹಾಯ್ಕೊಂಡು ಶ್ರೀ ಮಸ್ತ್ ಹಠ ಮಂತೊಂದುಲ್ಲೆ ಅಲ್ಪ ಸಕ್ಕತ್ತೊಂದು ಬ್ಯಾಗ್ತದೆ ಅಕ್ಕ ಅಂದುಲ್ಲ 99 ಅದು ಜಾಸ್ತಿಯಾ 180ಯಾ ಚೂರು ಜಾಸ್ತಿಯಾ ನಂದು ಅದ 150 ಇತ್ತು 160 ಆ್ಯಂಡ್ ಹಾಂ ರೀಸೆಂಟ್ ಆಯ್ರು ಅಂದೆ ಸೊ ಕೊಡು ಮಾತ್ರ ಅದ ಅರ್ಜೆಂಟ್ ಉದುರಲ್ಲ ಫೋನಾಗ ಪತೋಪಾಯರ ಅಂದು ಒಂಜಿ ಬೋರ್ಡ್ ತೋಲಿ ಒಂದೊಂಜಿ ಮೈನ್ ತೊಗೊಂಡ ಬಂದು ಒಂದೊಂಜಿ ಬ್ಯಾಗ್ ಒಂಜಿ ಮಸ್ತ್ ಇಷ್ಟ ಇಂಕ್ ಶಕೊಂಡತ ತೊಲೈತ ಹಠ ಮಲ್ತದ ಅದೇ ತೊಂಡೆ ತುಗ ಟ್ರೈನ ಸ್ಲೇಟ್ ಸೊ ಫೈನಲಿ ಈ ಬ್ಯಾಗ್ ಒಂಜಿ ಇದೆ ತೊನ್ವೆಯಾನ ಪಕ್ಕ ಶ್ರೀ ಒಂಜಿ ಹಾಂ ಏರ್ ಬರೋಣ ಮಗ ಒಂಜಿ ಧನುಸ್ಗೌಡ ಒಂಜಿ ಮಾಮಿ ಧನುಸ್ಗೌಡ ಅನು ಮಾಮಿ ಪೊನ್ನೂರು ಐಕು ಒಂಜಿ ಧನುಸ್ಗೌಡ ಒಂಜಿ ಮಾಮಿ ಒಂಜಿ ದೂವಿ ದೂವಿ ಐತೆ ಶ್ರೇಯಸ್ ಕೇಡಲ್ಲ ಅಂಡತ್ತ ಫ್ರೈ ಮಲ್ಪುಲಿ ನೆಟ್ಟು ಬ್ರೆಡ್ ಆಮ್ಲೆಟ್ ಬರ ಮಲ್ಪುಲಿ ಸಿಂಗಲ್ ಬ್ರೆಡ್ ಮಾಡೋದು ಅದೇ ಮಾತ್ರ ಆಯ್ತಂಬೆ ಶ್ರೀಗು ಐ ಐ
ಬ್ಯಾಗ್ ಅಮ್ಮ ಕೊಂಚ ಬ್ಯಾಗ್ ತೊಂದ ಶೋಕುಂಡ ಅಚ್ಚು ಅಚ್ಚು ಚೂರು ತಂದದಂತೆ ಮರ್ರೈ ದಿನವಳು ಪೋದಿಲ್ಲ ಮರಯ್ಯ ಕೊಡ್ಚಿ ಯಪ್ಪ ತುಲೆ ಯಾನ್ ನಡೋಯ್ತನ ವಸ್ತು ಹೆಂಗೆ ತಿಕ್ಕಿಂಡು ಬತ್ತನ ಯಾನೊಂದು ಒಂಜಿ ಪತ್ತೋಪಾಯರ ಬಂಡದು ಬಟ್ ಇತ್ತೆ ಪರ್ಚೇಸ್ ಮಸ್ತ್ ಆಪುನ ಅಂದಾಜು ಉಂಡು ಈರುಂಡು ಎಂಚಿನ ಫೋಟೋ ತೆಪ್ಪುನಿ ಯಾನು ಬಾರಿ ಪಾಪದ ಬಾಲೆಂದೆ ಪೋಡ ಬಾರಿ ಪಾಪದ ಬಾಲೆಂದು ಪಾಪದ ಬಾಲೆ ತೋಜುಂಡ ಧರ್ಮ 100 ರೂಪಾಯಿ ವೇಸ್ಟ್ ಮಲ್ಪುನು ಆತ ಪಾಪದ ಬಾಲೆ 100 ರೂಪಾಯಿ ವೇಸ್ಟ್ ಮಲ್ಪುನು ಅಮ್ಮಗ ಧರ್ಮಗು ನೀ ಬರೆಯರುಂಡ ಮಗ ಪತ್ತೋದು 2 ದಿನ ಬರೆಯವ ಬೊಕ್ಕ 3 ಡಿಪ್ಪುಂಡು ಆತ ಅಂದ ಮಗ ಇದರಲ್ಲಿ ಬೇರೆ ಬೇರೆ ಕಲರ್ ಇತ್ತನ್ನ ಪಿಂಕ್ ಚಂದ ಉಂಟು ಮಾತ್ರ ಆತ ಪಿಂಕ್ ಶೋಕುಂಡು ಹಾಂ ಇಂಚಿನ ಇತ್ತದ ಇದು ಬರಲ್ಲ ಆಯ್ತು ತೀಯರತ್ತ ಕಲರ್ ഞാനൊന്ന് 4 ಪೀಸ್ ಕೊನೋದು ಇಂಚ ಉದ್ದೋಗುಜಿ ಪಾಡ್ತು ಉಪ್ಪದು ಇರ್ತಗೆ ಸೆಟ್ ಆಪಣ ಗೊತ್ತಾಪನ ಇದನ್ನ ಒಂದು ಪೀಸ್ ಕಟ್ ಮಾಡ್ತಾನೆ ಕೊಡೊಂಜುಂಡು ಸಪ್ರೇಟ್ ಐಕಂದು ಮಲ್ಪೊಲಿಂದು ಸೂಪರ್ ಉಂಟು ಹಾಂ ಇದು ಮುಂದ್ಗಡೆ ಬರುತ್ತೆ ಅಲ್ವಾ ಹಾಂ ಒಂದು ಅಧ್ಯಕ್ಷ ನೋಡು ಸರಿ ಸರಿನಾ ನಂದೊಂದು ಬಿಲ್ ಮಾಡಿ ಆಯ್ತಾ ಹಾಂ ಇದೊಂದು ಮತ್ತು ಇದು ಬ್ಯಾಗ್ ಒಂದು ಮತ್ತು ಇದೊಂದು ಒಂದು ಬರೆಯೋದು ಒಂದು ಕತ್ರಿ ಮತ್ತು ಇದೊಂದು ಅಲ್ಲಿ ಇದೊಂದು ಫೈನಲ್ ಇಂಗ್ಲ ಪರ್ಚೇಸ್ ಆ್ಯಂಡ್ ತೂಲಿ ಅಚ್ಚಿನ ಕೈಟ್ ಉಂಡು ಓಕೆ ದಾದ ಪರದ ತೊನೆ ಬಂದು ಜಸ್ಟ್ ತೋಜೆ ನಿಗ್ಲೆ ಈಗ ಬಲೆ ಬಲೆ ಪೊಯ್ ಪೊಯ್ ಓ ಹೋಟ್ಲು ಒತ್ತಿರಲ್ಲ ಉಂಡ ನಮ್ಗೆಲ್ಲ ಕಿರಿಕಿರಿ ಬಿಡ್ಪುಜರ್ ಅಂತ ಇಲ್ಲ ಉಪ್ಪದ್ರ ಬಿಡ್ಪುಜರ್ ಹೆಂಗೆ ಮುರ್ತುಲ ಪುಣ್ಯೋಗ ಹೋಟ್ಲು ಡೇರ್ಲಿ ಇಚ್ಚಿರು ಪೂರ ಖಾಲಿ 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 ಉಂಟು ಪೂರ ಬಯ್ಯದ ಕೊಡ್ತದ ಪೂರ ವನಸ್ ಮಲ್ ಪೂರ ಮಲ್ತು ಪೂತಿರ ಚಾ ಪೂರ ಬಯ್ಯನ ಬರೋಡತಿ ಬಟ್ ಇಕ್ಲ ಬತ್ತನ ಟೈಮ್ ಕರೆಕ್ಟ್ ಉಂಡು ಅಂಚಾದ ಬಚ್ಚಾವು ಇದನ್ನ ಮರ್ಯಾದೆ ದಿಪ್ಪಿರಂದು ಮಕ್ಕಳು ಪಕ್ಕ ಕಕ್ಕ ಮುಗ್ಳು 2 ಜನಕ್ಕೂ ಓರಿಯೋ ಬಿಸ್ಕೆಟ್ ಜ್ಯೂಸು ಬೊಕ್ಕ ಇಂಕ ಪೈನಾಪಲ್ ಮಸ್ತ್ ಎಲ್ಲ ಫೇವ್ರೇಟ್ ಏಪಲ್ ಅಂಚನೆ ಹೋಟ್ಲು ಕೊಂಡು ಒಂಜೆ ಪೈನಾಪಲ್ ಜ್ಯೂಸ್ ಇಜ್ಜಿ ಬಂಡ ಚಿಕ್ಕು ಜ್ಯೂಸ್ ಅವ್ರು ಅಡ್ಡಾಡ್ದು ಮುಂಚೆ ಅಂತ ಮುಳ್ದಲೆ ಇದೇ ಅಚ್ಚುನ ಕತ್ತುತ್ತಲೆ ಸ್ವಲ್ಪ ಇಂಗು ತಿಂದ ಮಂಗಲ ಕತ್ತಲೆ ಅವಸ್ಥೆ ದಯಪಂಡ ಯಾನ್ ಪಂಡೆ ಮುಲ್ಪ ಬೊಬ್ಬೆ ಪಡೊಂದುಲ್ಲ ಯಾನ್ ಬುಕ್ ಐತನ್ಕ ಇದೇನು ತರಲ್ಲ ಫಸ್ಟ್ ಯಾನ್ ಮುಲ್ಪಡ ಬೊಬ್ಬೆ ಪಾಡದು ಪಂಡೇನು ಓರಿಯೋ ಬಿಸ್ಕೆಟ್ದ ಜ್ಯೂಸ್ ಅವ್ರು 2 ಜನ ಕುಲಾಂದು ಅಚ್ಚುದಾದ ಬಂದು ಅದನ್ನು ಸ್ಪೆಷಲ್ ಅದು ಕೂಡ ಹೋದು ಅಲ್ಪ ಹಿಂಗೆ ಓರಿಯೋದ ಬೊರ್ಚಿ ಹಿಂಗೆ ಬಚ್ಚಂಗಾಯಿ ಇದಾವೆ ಬಂಡೆ ವಾಟರ್ ಮೆಲೋನ್ ಒಂದು ಸೊ ಆಗದ ಬರ್ತೀರಿ ವಾಟರ್ ಮೆಲೋನ್ 2 ಬೈಟು ಮತ್ತೊಂದು ಕುಡಿಯೋದು ಇತ್ತಿಲ್ಲ ನಾನು ಸುರ್ಕೋದಿಲ್ಲ ಏನ ಮಂಗಲಕ್ಕೆ ಒಂದು ಮುಂದೆ ಐತೆ ಇಂಗು ತಿಂದ ಮಂಗಿ ಓಕೆ ಎನ್ನ ಪನ್ನವು ಬರ್ತದೆ ನಿಜ ಖುಷಿ ಆಗೋದ್ರೆ ಬೇಜಾರಾಗುಂಟ ಪನ್ಕ ಒಂದು ಜ್ಯೂಸ್ ಅವ ಅಮ್ಮ ಸೇರಿ ಎನ್ನ ಎಷ್ಟು ತೀರಬಹುದು ಟೇಸ್ಟ್ ತೀರ ಹಿಂಗೆ ಎಡ್ಡೆ ಮಗ ನಂಗೆ ಸಿಕ್ಕಿದ್ರು ಬಟ್ ಆಗ್ಲಿ ಟೇಸ್ಟ್ ತೀರದ ಹೆಂಗೆ ಕೊಡೋದಿಲ್ಲ ಪಂಡ ಅಕ್ಲಿಗ್ಲ ಇನ್ನು ಜ್ಯೂಸ್ ಪನ್ನೀರ್ ಪರ್ರ ಕೊರೋಡ ಬೈಕ್ ಕೊಡೋದು ಬಟ್ ಚೂರು ಪರ್ ಟೇಸ್ಟ್ ಎಂಚೊಂಡೊಂದು ಪರಚ್ಚು ಚೂರು ಹೇಳಿಜ ನಮ್ಮ ಸುಮ್ಮನೆ ನಂಗೆ ಪುಲಿ ಒಂದು ರೇಟ ಐಕೆ ಮಾಡ್ಬಿಡ ಮಾತ್ರೆಗ್ಲ ಜ್ಯೂಸ್ಲ ಇಷ್ಟ ಅಪ್ಪುಜಿ ಕಂಡ ಓಕೆ ಮಾಮಡ ಪೋದ್ ಪನ್ನು ಓರಿಯೋ ಜ್ಯೂಸು ಬೈಟು ಮತ್ತು ಕೊರ್ಲೆ ಪನ್ನು ತೊಂದರೆ ನಾನು ಬೇಜಾರು ಬಂದ ಎಂಕ್ಲ ಹೋಟ್ಲು ಬರ್ಪೂರ್ನ ಐತೆ ಅಪರೂಪ ಅಂದ್ಕೊಂಡ ಡೈಲಿ ಒಂಜಿ 2 ದಿನ ಪುರಾಣ ಬರೋಯ್ತೆ ಎಂಕ್ಲ ಇತ್ತೆ ಬರ್ಪೂರ್ನೆ ಅಪರೂಪ ನನ್ನಾಗ ಜೊಕ್ಲೆಗೆ ಕೊಡೆ ತೋರ್ತಿಡ ಆಗಲೆಲ್ಲ ಬೇಜಾರು ಹಾಕೊಂಡಾಯ್ತಾ ಹಾಗೆ ಶ್ರೇಯು ಸೂಪರ್ ಐತಲ್ಲ ಇಷ್ಟ ಆಯ್ತಾ ಅನ್ನನಾ ಎಂಜಿನ ಮಂಡ ಹಾಂ ಹಾಂ ಓರಿಯೋ ಜ್ಯೂಸು ಓರಿಯೋ ಬಿಸ್ಕೆಟ್ ಜ್ಯೂಸು ಹಾಂ 1/2 ಮಂತ್ ಕೊರಲೇ ಮಂಡನ ಕುಡಿಯತ್ತೆ ಓರಿಯೋ ಬರ್ತದೆ ಓ
ಇಡೀ ಬತ್ತರಲ್ಲಿ ಕೇಳುನ್ನೆ ಊರಿಗೆ ಹೋಗ್ಬಿಟ್ಟು ಕೇಳಿದ್ರೆ ಜ್ಯೂಸ್ ಕೊರಲೇಂದು ಇರಿ ಮಾತ್ರ ಬೇಬೋದು ಉಲ್ಟವಲ್ಲ ಇಂಕೊಂಚೂರು ಕೊಡ್ತೀರಿ ಟೇಸ್ಟ್ ಇದೆಯಲ್ಲ ಸೂಪರ್ ಉಂಟು ಪುರ ನಮ್ಗೆ ಇಲ್ಲಡೆ ಮಲ್ಕೊಳ್ಳಿ ಆಡ ಟೈಪ್ ಓಕೆ ಇಂಕ್ಲ ಜ್ಯೂಸ್ ಬರ್ದಾಂಡು ಪರ್ಚೇಸ್ ಮಾಡ್ಕೊಂಡು ಪರ್ಚೇಸ್ ಆಂಡು ನಾನು ಇಲ್ಲಡೆ ಹೋದು ಚಾಪರ ಪರ್ರ ಉಂಡು ತಿಂಡಿ ತಿಂಡ್ರು ಉಂಡು ಬಟ್ ಇತ್ತೆ ಮುಲ್ಪೊಂಜಿ ಲೆತ್ತ ಬತ್ತರೆ ಸುಮಾರು ದಿನ ಆಡತ್ತೆ ಲೆತ್ತ ಬರೋದು ಅಂಚೆ ಹೋಟ್ಲು ಬತ್ತೊಂಜಿ ಹೋಟ್ಲು ಜ್ಯೂಸ್ ಬರೆದು ಹೋಗಿ ಬತ್ತನೆ ಇಂಕ್ಲ ಓಕೆ ನಾನು ಇಂಕ್ಲ ಇಲ್ಲ ಬಿದ್ದಾಡುವ ಪಕ್ಕ ನೆಕ್ಸ್ಟ್ ವೀರದೊಟ್ಟಿಗೆ ಏನಾದ್ರು ತಿಕ್ಕು ಗಾಡಿ ಮುಂದೆ ಕಾತೊಂದು ಪ್ಲೇಟ್ ಬಾಯ್ ಬಾಯ್